ಇತ್ತೆ ವಾರಾಹಿ ಶಕ್ತಿದ ಬಗ್ಗೆ ಪಂಡರ ಪಂಜುರ್ಲಿ ಆಯ್ನೆ ಪೂರ ಪಂಡರ ಪ್ರತ್ಯಂಗೀರ ಪಣಪನ ಶಬ್ದನು ಕೆಲವು ಜನ ಒಂಜಿ ಶತ್ರು ಸಂಹಾರ ಅಂಚೆ ಇಂಚ ಬಲಕ್ಕೆ ಮಲ್ಪ ನಾವು ಪ್ರತ್ಯಂಗೀರ ಪೂಜೆ ಮಲ್ಪ ಅನ್ಪನೆ ಆಯ್ತು ಒಂಜಾತ ಕೆಲವು ಜನ ಉಪಯೋಗ ಮಲ್ಪ ಅನ್ಪನೆ ಒಂದು ಪೂರ ದಾದ ಪ್ರತ್ಯಂಗೀರ ಈ ಪ್ರತ್ಯಂಗಿರ ಪಂಡ ఇక్కడ పండాను శూలిని దుర్గే ఒక ప్రత్యంగిర ఇందు రెండు ఒట్టిಗೆ ఉప్పు శ్రీయంత్రుడు బన్నగవు ప్రత్యంగిరల వరాహిల మూలు ఈ నెట్ బన్నగవు నరసింహన అవతార ఉండతే ఈ నరసింహ అవతార అనగా ఆ నరసింహన ఉగ్ర స్వరూపను తని సేర సాధ్యనే ఇచ్చింది అనగైతే ఈ నరసింహన ఆ ఉగ్ర రూపను ఇది ఎచ్చరడుల్లరు భయంకర గర్వుడు కోపడు కొద్ది ಒಂದುಲ್ಲರು ನೆನ್ಗ ಇದು ಇನ್ನೇನು ಎಂಚ ತನಿಸವನು ಅಪಗ ಮೂಲು ಲಿಂಗ ಶರೀರ ಉಂಡತ ಅವು ಜಾಗ್ರತ ಅವಡು ಪನ ಶಿವೇ ಬರೋಡು ನಾ ಶಿವ ಎಂಚ ಬರೋಡು ಆಯೇ ಆಜಿಕಾರದ ಪ್ರಾಣಿ ಅದು ಬರೋಡು ಅವು ಆಜಿಕಾರದ ಪ್ರಾಣಿ ಅಲ್ಲೇ ಮೂಲಾಧಾರದು ಆಜ್ಞಾ ಚಕ್ರ ಮುಟ್ಟ ಆಜಿ ಚಕ್ರ ಹೆಜ್ಜೆ ಇನ್ನು ಆಜಿಕಾರದ ಪ್ರಾಣಿ ಇಂದಿತ್ತು ಇರ್ನ ಲಿಂಗ ಶರೀರ ಪತ್ತೊಂದು ಒಟ್ಟಿಗೆ ಈ ಆಜಿಕಾರದ ಪ್ರಾಣಿಗೆ ರಡ್ಡು ರೆಕ್ಕೆ ಉಂಡು ಒಂಜಿ ರೆಕ್ಕೆಡು ಶೂಲಿನಿ ಬಂದು ದುರ್ಗೆ ಕುಡೊಂಜಿ ರೆಕ್ಕೆಡು ಪ್ರತ್ಯಂಗಿರ ಬಂದ ಶಕ್ತಿ ಅಂಡ ಈ ಪ್ರತ್ಯಂಗಿರ ನಾರಸಿಂಹಿನಿ ಎಂದು ಅನ್ಪುನಿ ತಿರುಗಿ ಒಂಜಿ ಎನ್ನ ಇಂದ್ರಾಕ್ಷಿನ ಮಂತ್ರ ಉಂಡು ಐಟ್ ಬನ್ನಿ ಐಂ ಹ್ರೀಂ ಶ್ರೀಂ ಕ್ಲೀಂ ಇಂದ್ರಾಕ್ಷಿ ಓಂ ನಮ ಭಗವತಿ ಇಂದ್ರಾಕ್ಷಿ ಮಹಾಲಕ್ಷ್ಮಿ ಸರ್ವಜನ ಸಂಮೋಹಿನಿ ಕಾಲರಾತ್ರಿ ನಾರಸಿಂಹಿನಿ ಸರ್ವ ಶತ್ರು ಸಂಹಾರಿಣಿ ಸೊ ಅಂಚಿನ ಒಂದು ಶಕ್ತಿ ಪ್ರತಿ ಒರೆಯನ ಒಲಾಯ್ಡು ಉಂಡು ನಾನು ಅವೇ ನೀರು ಜಾಗ್ರತ ಮಲ್ ಈ ಜಾಗ್ರತ ಮಲ್ಪೇರೆ ದಾದ ಮಲ್ತೇನು ಯಾನು ಐತೆ ಮಂತ್ರ ಐತೆ ಮಾಲಾ ಮಂತ್ರ ಅಂತ ಪ್ರತ್ಯಂಗಿರ ದಿನೋಲ ಕೆಬಿಕ್ ಇಯರ್ಫೋನ್ ಪಾಡ್ದು ಅವನಕೇನೋ ಒಂದು ಪೋಪನ್ ಬೈಕ್ ಇಡ್ಯಾನು ಒಂಜಿ ದಿನ ಬೋಂದೇಲಿ ಹಿಡ್ದು ಇಂಚಿ ಕೇಪಿಟ್ಟಿ ದಂಚಿ ಬರ್ನ ಸಾದಿಜ್ಜ ಹೈವೇ ರೋಡು ಐಟ್ ಬೈಕ್ ಇಂಚ ಪೋನಾಗ ಬೋಂದೇಲಿ ತಲ್ತಿರ್ ಕಟ್ಟೆ ಉಂಡು ಆ ಕಟ್ಟೆ ದಡ ಬನ್ನಾಗ ಯಾನಿಂಚ ಬೈಕ್ ಬಿಡೋದು ಇತ್ತಿ ಲೆಕ್ಕನೆ ನಾನು ಓದ್ರಪಕ್ಕ ಬೈಕ್ನ ಬಾರಿಟ್ಟು ಉಂತೆ ಬಾರಿಟ್ಟು ಉಂತೆ ರಪ್ಪ ಬಂದು ಮಲ್ತೆ ಮೊಬೈಲಿಂದ ಎತ್ತು ಬಂದು ಮಲ್ತೆ ಆನೆ ಇದ್ಬೇಕೇನು ಕೇಂದಿನ ಇಜ್ಜ ನಾಯಗೆ ಇವತ್ತುಂಡೆ ತಾಪಂಡು ಅವನು ಕೇನೊಂದು ಪೋಯ್ ಸತಿಗೆ ಅವು ಇರ್ನ ಮೇಯ್ಟ್ ಬರ್ಪುಂಡು ಜಾಗ್ರತ ಆಪುಂಡು ಒಂಜಿ ವೇಳೆ ಜಾಗ್ರತ ಆಯ್ಬೇಕ ನನ್ನ ನೆಕ್ಸ್ಟ್ ಇರ್ನ ಬೇಲೆದದ ಇರ್ನಡೆಗೆ ಏರ್ ಬರ್ಪಿರ್ಬೇಕ ಇರ್ನಡೆ ಬರ್ಪನಕ್ಲು ಪೂರ ಕುಡೋರೇನು ಲಗಡಿ ತೆಪ್ಪೆರೆದಾದವಡು ಆಯೇ ಬರ್ಪಿ ಎಡ್ಡೆ ಮಲ್ಪೆರೆದಾದವಡು ಆಯ್ ಬರ್ಪಿದ್ ನಾ ಇವಾಗ ಕೊಂಚ ಹುಷಾರಿಜ್ಜಿ ಆಯ್ನ ಹುಷಾರು ಮಲ್ತು ಕೊರ್ಲ ಆಯೇ ಬರ್ಪುಜಿ ಆಯಾ ಆಸ್ಪತ್ರೆಗೆ ಬಾಕಿದೋಡೇನು ಒಪ್ಪಿ ಬರ್ಪು ನೀರಿಡೆಗು ಎಂಕ್ ಏರನೊಂಜಿ ಲಗಡಿ ತೆಪ್ಪೆರೆ ಉಂಡು ಏರನೊಂಜಿ ಕೆರ್ರೆ ಉಂಡು ಆಯೇ ಬರ್ಪಿ ಅಡೆಗೆ ಎಲ್ಲೆಡೆ ಬಗ್ಗೆ ಇರ್ನ ವೃತ್ತಿ ದಾದಾಪನು ಇರ್ನ ವೃತ್ತಿ ಇಂದು ಕೆರ್ಪು ನನಂಜಿ ವೃತ್ತಿ ಅನ್ಯಾಯ ಮಲ್ಪುನ ಅವೇ ಇರ್ನ ವೃತ್ತಿ ಅವನು ಎಡ್ಡೆ ಒಂಜಿ ಶಕ್ತಿ ಇರೋನು ಈ ಶೋಕ್ದ ಬ್ಲೇಡ್ ನೀರು ಕೈಟ್ ಪತ್ತೊಂದು ಆ ಬ್ಲೇಡ್ ತಿಕ್ಕಿದ್ದೇನೆ ಪೂರ ಕೊಚ್ಚೊಂದು ಪುನ ಅಥವಾ ಆ ಬ್ಲೇಡ್ ಕಾಲ ಅಗತ್ಯಗೂ ಮಾತ್ರ ಉಪಯೋಗ ಮಲ್ಪುನ ಅದೇ ಸೊಲಾಪಡು ಪಂಡ ಕತ್ತಿಡು ರುಂಡಗೆತ್ತುನ ಬಂಡಗೆತ್ತು ಅಂದ ಇತ ಇಂದು ದಾದಾಂಡು ಇಂದು ರುಂಡಗೆತ್ತರನೇ ಒಂಜಿ ಶಕ್ತಿ ನಿಜವಾದ ವಂಚತ್ತು ದವನಿಂದ ಪ್ರತಿ ಒರೇನ ಆ ಉಗ್ರ ಸ್ವರೂಪನ ಕಮ್ಮಿ ಮಲ್ಪಡ ಇಂದು ಪ್ರತ್ಯಂಗಿರಬಹುದು ಆ ನಾರಸಿಂಹಿನಿ ಪಂಪಂಜ ತತ್ವ ಎಂಕಲ ಉಲಾಯ್ಡು ಉಂಡು ಅವ ಆತ ಜಾಗ್ರತ ತತ್ವ ಒಂತೆ ದಿನ ಈರು ಮಂತ್ರ ಬಂಡಾಂಡು ಈರ ಅಪಾಗ ನಿಂಚ ಗರ್ರ ಮಲ್ಪೇರೆ ಸುರು ಮಲ್ಪರು ಓ ಸಿಂಹದ ಲೆಕ್ಕ ಗರ್ಜನೆ ಮಲ್ಪೇರೆ ಇನ್ನೇನಿತಿ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ ಹೆಂಗೆ ಬಂದ್ರಾಪುಂಡು ಅಂಡ್ ಯಾನ್ ಪನೋಲಿಯಾಗೆ ಯಾನ್ ಅಂಚ ಪನೋಲಿಯಾ ಐತ ಬಗ್ಗೆ ಅನುಭವಜನ್ಯವಾದ ಗೊತ್ತಿತ್ತಿವಕ ಬಂದ್ರಲ್ಲಿ ಇಜ್ಜಿಂದಂಡ ಅವೇ ರೀತಿದೆ ತೊನ್ನು ನಾಸ್ತಿಕೆ ಆದಿತ್ತೆ ಒಂಜಿ ಕಾಲೋಡು ಅಪ್ಪಗ ಯಾನ್ ಇಂಚೆನೆ ಮಾತೇರು ಎಂಚ ಅವು ಇಜ್ಜಿಂದು ಇನಿ ಹೆಂಗ್ ಕಂಚ ಬಾತಾರ ರಾಪಜಿ ಇನಿ ಯಾನ್ ಕಲ್ತೆ ಯಾನು ಗುರು ಮುಖೇನ ಓಲೋ ಎತ್ತೋ ಸಮಯ ಗುರು ಸೇವೆ ಮಲ್ತೊಂದು ಬರ ಕಲ್ತೆ ಏನು ಕಲ್ತಿ ಬಕ್ಕಲ ಯಾನ್ ಇಜ್ಜಿ ಎಂಚ ಬಂಡೆ ಹೆಂಗ್ ಗುರು ದ್ರೋಹ ಮಲ್ತಿ ಲೆಕ್ಕ ಅವು ಯಾನ್ ಒಂಜಿ ಮಲ್ತೇನೆ ಹೆಂಗ ಆ ಜ್ಞಾನ ತಿಕ್ಕದನತ್ತ ಅಲ್ಪ ಮಾತ ಅప్పుడు ಎತ್ತು ಜ್ಞಾನ ತಿಕ್ಕಂಡು ಎಂಕುಲಿನಿ ತಪ್ಪು ಅಪರಾಧ ಎಂದು ಪುರ ಬನ್ಪತ್ತೆ ಅವಳು ಎನ್ನ ಗುರುನೊಟ್ಟಿಗೆ ಯಪಾಣ್ಲವ್ರು ಅಪರೂಪಡು ನಾಜಿ ತಿಂಗಳು ಗೊರ 3 ತಿಂಗಳು ಗೊರ ರಾತ್ರಿ 1-2 ಗಂಟೆಗೆ ಅರ್ನ ಆರಾಧ್ಯ ಶಕ್ತಿ ಪರಾಶಕ್ತಿ ಬರ್ಪುಂಡು ನೈಟ್ ನಜ್ಜಿದ ಲೆಕ್ಕಂಜೋರ್ ಬಗ್ಗದಿಂಚ ಓ ಎನ್ನ ಮಕ್ಕಳ ಅಪ್ಪ ಎಂಕಲ್ ಕೂಡ ಜೋರು ಬುಲ್ಲಿತ್ತು ಅಂತ ಎಂಕ್ಲಿಗೆ ಆಲೇ ಬತ್ತಿ ಲೆಕ್ಕ ಆತ ಭಾವುಕತನ ಅಲ್ಪ ಕಲ್ಪ ಬಂದಿತ್ತೇನೆ ಎಂಕ್ಲಿ ಪ್ರಾಕ್ಟಿಕಲ್ ಎಂಚ ಭಾವುಕತನೊಟ್ಟು ದೇವೇರು ಬರ್ಪುಂಡು ಎಂಚ ನಟ್ಟುನಿ ಎಂಕ್ಲು ಕಣ್ಣೀರು ಕೊರ್ದು ದೇವೇರಡು ಎಂಚ ನಟ್ಟುನಿ ಇನ್ನೇನು ಪೂರ ಅಲ್ಪ ಕಲ್ಪ ಬಂದಿತ್ತೇರು ನಾವು ದಿನ ಕಲ್ಪವನತ್ತು ದಿನ 10 ಜನ ಕಷ್ಟದಕ್ಕಲು ಬರ್ಪೇರು ಅಲ್ಪ ಪರಿಹಾರ ಕೊರ್ಪುಂಡು ಅಪ್ಪ ಈ ರಾತ್ರಿ ಅಡಿ ಅಪಾಣ ಅಪರೂಪಳವರ ಮೂಲ ಬರ್ಪಲತ್ತ ಅಪ್ಪ ಅಪ್ಪಗ ಆಲ್ಬತ್ ಪನ್ಪಲ್ ತಪ್ಪೆಸಗಿದವರಿಲ್ಲ ಮಕ್ಕಳ ಒಪ್ಪು ಮಾಡಿದವರಿಲ್ಲ ತಪ್ಪೊಪ್ಪುಗಳೆಲ್ಲವೂ ನನ್ನದೇ
ನಾಟಕ ರಂಗದೊಳಗೆ ನಟರಾದಿರಿ ನೀವು, ಹೋದವರು ಮತ್ತೆ ಹಿಂದೆ ಬರಲೇ ಇಲ್ಲ, ಎಂದು ಬರುವಿರೆಂದು ಕಾಯುತ್ತಿದ್ದೇನೆ ನಾನು. ಪನಿಗಳು ಜೋರು ಬುಲಿಪೇರ ಬರ್ಪುನವಾಗ ಅಮ್ಮ ಬಂದು ಇಡೀ ಸಭೆ 9,000 ಜನ ಬುಲ್ತು ಬಬ್ಬೇಡು. ಯಾನಿಂದೆ ಒಂಜಿ ಮಾತ್ರ ಎನ್ನವಲೈ ಪೊಗ್ಗುಂಡು, ಬಾಕಿದ ಪೂರ ಪೊಗ್ಗುದನ್ನು ಪೂರ ಪ್ರಾರ್ಥನೆ ಪೂರ ಮಲ್ಪೇನು ಓಲ್ಪೊಂಡ್ಲ ಕ್ಷಮೆಕೇನುವೆ ಅಂಚೆ ಬಂದು ಎಂಕಿನಿ ಸ್ಪಷ್ಟ ಗೊತ್ತುಂಡು ಮೂಲ ತಪ್ಪು ಮಲ್ತಿನ ಅಲ್ಲಜಿ ಸರಿ ಮಲ್ತಿನ ಪೂರ ಗ್ರಾಹಕತಿದ ಇಡೀ ಸಿಸ್ಟಮ್ ವ್ಯವಸ್ಥೆ ಐತಾತಿಗೆ ಕೊನೊಂದುಂಡು ಎಂಕುಲ್ ಖಾಲಿ ಪೋಪುನಿ ಮಾತ್ರ ಇಟ್ಟು. ಸೊ ಎನ್ನ ಗುರು ಲಾಸ್ಟ್ ಎಂಕ ಪಂಡೆರು ಎಂಜಿನ ಪಂಡೆರು 10 ಕಣ್ಣೀರು ಒರೆಸಿದರೆ ಸಾಕು, 10 ನೋವಿಗೆ ಸ್ಪಂದಿಸಿದರೆ ಸಾಕು ಮಾರಾಯ, ಜೀವನ ಸಾರ್ಥಕ್ಯ ಆಗ್ತದೆ. ನೀನೇನು ಮಾಡಬೇಡ, ನಾನು ಇಲ್ಲಿ ಏನು ಮಾಡೋದಿಲ್ಲ, ಅದರಷ್ಟಕ್ಕೆ ಆಗುವುದು, ನೀನು ಸಹ ಅದರಷ್ಟಿಗೆ ಹೋಗು, ನೀನು ಮಾಡಬೇಡ, ನೀನು ಅದರೊಟ್ಟಿಗೆ ಹೋಗು. ಒಂದು ದುರ್ಯೋಧನ ಕೃಷ್ಣನ ಬನ್ಲೆಕ್ಕ ಜಾನಾಮಿ ಧರ್ಮಂ ನಚಮೇ ಪ್ರವೃತ್ತಿ ಅತ್ತದೆ, ಜಾನಾಮಿ ಅಧರ್ಮಂ ನಚಮೇ ನಿವೃತ್ತಿ ಬಿಡರು ಸಾಧ್ಯ ದೇವೇನ ಹೃದಯ ಸ್ಥಿತಾಸ್ತಿ. ಈಯನ್ನ ಹೃದಯ ಮಲ್ಪ ಒಂದಿಲ್ಲ ಮಲ್ತೊಂದಿಲ್ಲ ಎಂದು ಮಣ್ಪನಲ್ಕ ತೇನ ಏನ ತೃಣಮಪಿ ನ ಚಲತಿ, ನಿನ್ನ ಇಚ್ಛೆ ಇಜ್ಜಂದ ಒಂಜಿ ಪಜಿರ್ಲ ಬಂದರೆ ಸಾಧ್ಯ ಇಜ್ಜಿ. ಸೊ ಅಂಚಾದ ಪುನಗ ಎಂಕಲ್ನ ಒಲೆಡು ರಿಯಲ್ ಒಂಜಿ ವಸ್ತುಲುಂಡು, ಎಂಕುಲಿಂದ ನಂಬೋಡು ನಿತ್ತಿನ ನಂಬಿಕೆ ಎಂಚ ಬರ್ಪುನಿ ಅಪ್ಪ ಇರೆ ಬಂಗ ಬರಡು, ಬಂಗ ಬತ್ತಿದ ಪಕ್ಕ ಇರೆ ನಂಬೋಡಿ ಅನ್ಕೊಂದು ಅಂಚತ್ತು ಮೂಲು ಕಷ್ಟ ಕೊಡ್ದು ನಂಬವನತ್ತು ಸರಿ ಉಪ್ಪುನಗನೇ ನಂಬೋಡವೇನು. ಪನ ಭಯದಿಂದ ಭಕ್ತಿ ಹತ್ತು, ಒಲುಮೆಯಿಂದ ಭಕ್ತಿ ಪನಂತಾರೆ ಗುರುಕುಲು. ಒಲುಮೆಯನ್ನು ಪಡೆದುಕೊಳ್ಳಿ, ಭಯಟು ನಿಗುಲ್ ಮಲ್ಪಡ್ತೀವಿ. ಓ ದೇವರೇ ಎಲ್ಲ ಸೈಪೇನು ಪೋಡಿದು ಬಬ್ಬೆ ಪಾಡಿನತ್ತು ಅವು ನನ್ನೆಲ್ಲ ಪೋಡಿಗೆ ಜಾಸ್ತಿ ಹಾಪನು. ಆ ಪೋಡಿಗೆ ಪೋಡು ಏನಡ್ದು ಪೋಡಿಗೆ ಇತ್ತಿಂದ ಕಿಡ್ನಿದ ಮಿತ್ತೆ ಅಡ್ರಿನಲ್ ಹಾರ್ಮೋನ್ ರಿಲೀಸ್ ಅಂಡು ಫ್ಲೈಟ್ ಆರ್ ಫೈಟ್ ಇರ್ನೋಲ್ಲ ವ್ಯವಸ್ಥೆ ಆದಂಡು ಪೋಡಿಗೆ ನೆಜ್ಜಿನ ಥೈಮಸ್ ಗ್ಲ್ಯಾಂಡ್ ನೀರು ಓಪನ್ ಮಲ್ತಂದ ಕಿಡ್ನಿದ ಹಾರ್ಮೋನ್ ಡಿಸ್ಚಾರ್ಜ್ ಹಾಪನು. ಫ್ಲೈಟ್ ಲಜ್ಜಿ ಫೈಟ್ ಲಜ್ಜಿ ಇತ್ತೇನು ನ್ಯೂಟ್ರಲ್ ರಿಲ್ಯಾಕ್ಸ್ ಖುಷಿಟ್ಟು ಖುಷಿಟ್ಟು ಇತ್ತಿನ ಆ ಸೀಕಲು ಹೆಜ್ಜಿರಿ ಮಗ ಸೀಕ ಬರ್ತೀನಿ. ಸೀಕಿಂದೆ ದುಃಖ ಬೇನೆ ಬೇಜಾರು ಕಷ್ಟ ನನ್ನ ಕುಡರಿ ದ್ವೇಷ ಅಹಂಕಾರ ಇಂದು ಪೂರ ಎಂಕ್ಲ ರೋಗವು ಕಾರಣ. ಅವೇನು ಬುಡ್ರೆ ಎಂಕ್ಲಲ್ಲ ಈ ಬೆಮ್ಮೆರು ಈ ದೈವ ಈತು ಪೂರ ಪನ್ನಗ ಪೂರೆತ್ತಲ ಉದ್ದೇಶ ಈತೆ ಈ ದೇಹ ಭಾವ ಬಡೋಡು ನಾನಿಜ್ಜಿ ಈಯೇ ಉಲ್ಲ ಅಂತ ಬನೋಡು ಈತು ಒಂಜಿ ಕಲ್ತನ ನಾಣ್ಯಂಕ್ಲು ಮಾಕಿದ ಪೂರ ಅವು ಮಲ್ಪುಂಡು ಐಕ್ ಪೂರ ಮಲ್ಪೆರ ಗೊತ್ತುಂಡು. ಎಲ್ಲ ಮಾಲೆಡ್ದು ಸೈಪುನ ಮುಟ್ಟ ಪ್ರಾಯದು ಸೈಪುನ ಮುಟ್ಟ ಈ ಶರೀರದ ಮಾತಾ ಬೇಲೆನ ಏರು ಮಲ್ತೀನಿ ಅವೇತ ಎಂಕುಲು ದಾದ ಒಂಜಿ ಬೇಲೆ ಮಲ್ತಿನ ಉಂಡಾಯ್ತು. ಬಡವಾಯಿನೆ ಕುಂಡಿನಿ ಬಾಜಲಾಯನಕ್ಕೆ ನೀರು ಪರ್ನಿ ಇದ್ರೆ ಬತ್ತಿನಕ್ಕೆ ಚೆತ್ತೀನಿ ಈಚಿನ ಮೂಚಿಲ ಎಂಕುಲು ಮಲ್ಪುಜ ಬಾಕಿ ದೇವರು ಏರು ಮಲ್ಪುನಿ ಅವೇ ಮಲ್ಪುಂಡು ಐತಾತಿ ಕೆಲಸ ಐದು ಪೂರ ಮಲ್ತು ಅಪ್ಪಣ ದಾದ ಮಲ್ತುಂಡು ಅವ್ ಬೇರವ್ರು ವಿಷ್ಣು ಉಲ್ಲೆಗೆ 10 ಅವತಾರದ ತೊಂಡೆಗೆ ಲಾಸ್ಟ್ ಕಲ್ಕಿ ಅವತಾರ ಅದ ಪೋಯೆಗೆ ಐತಾತಿಗೆ ಈ ಐತಾತಿಗೆ ಪೋಂದು ಪನ ನಡುಟೋರಿ ಯಾನಿಂಚ ಮಂಡ ವಿದ್ಯಾಪಾಡ್ದು ಯಾನೂರು ಯಾಯೇ ಇಂಬೆ ಅವು ಎಂದು ಪಂಡೆ నేను ఆ సూర్యేరు అక్కాసేరు ఉలాయిదాదన బేలే ఉండు అవనితే లగడిదే పెరవత్తిన కులు ఉయ్యర్ మహిషాసురే అయ్యే ఇంబే చండముండే పూరా కథೆ ಎಂಕಲ್ನೇ ಕತೆ ಅಂಜ ಪಿದೈಡ್ ಇಯರ್ಲ ಅಂಜ ಕೊಂಬದಿದ್ರ ಅಕ್ಕಾಸೆ ಆಸುರಿ ಭಾವ ಭಾವ ಎಂಕಲ ಉಲಾಯ್ಡ್ ಉಂಡು ಪ್ರತಿ ಒರೇನ ಉಲಾಯ್ಡ್ ಉಂಡು ಎಂಕುಲು ಅವೇ ಕಥೆ ಇಟ್ಟು ಬತ್ತಿನ ಕುಲು ತುಲೆ ಪರಶುರಾಮ ಇಜ್ಜೆ ಉಲ್ಲೆ ಒಬ್ಬರ ಬಕ್ಕ ತೂಕ ಪರಶುರಾಮ ಅವತಾರ ಪಂಡೇನು 24 ವರ್ಷ ಮುಟ್ಟ ಅಂಡ ಪರಶುರಾಮನ ಎಂಕುಲು ಪ್ರಶ್ನೆ ಮಲ್ತಿ ಬಕ್ಕ ಪರಶುರಾಮೇ ಈ ಭೂಮಿನ ಉಂಡು ಮಲ್ತೀನಿ ಅಂದ ಅಂಡ ಆಯ್ಡು ತುಂಬ ಬಲಿ ಮೂಲಿತ್ತೆ ತಾಯನ ಪಾತಾಳ ಉದರ್ತೀನಿ ಅವು ಬರ ಕತೆ ಸುಳ್ಳುಂದ ಅಪ್ಪಜ ಅಪ್ಪಣ ಮೂಲ ಪರಶುರಾಮನೇ ಸುಳ್ಳುಂದಾಂಡ ಬಲಿನ ಸರಿ ಇಂದಾನ ಸತ್ಯ ಅಂದಾನ ಈ ಬಲಿ ಆಪುನ್ಲ ಒಂಜಿ ಯೋಗದ ತತ್ವದ ಕಥೆನೆ ಅಲ್ಪ ವಾಮನೆ ಅವು ಎಂದು ಪೂರ ಕತೆ ಬರ್ಪುಣು ಸರಿ ಬಲಿನ ಬಿಡ್ದು ನಾನು ಅಂತ ಪಿರ ಪೋಯಿ ಅಪ್ಪಗಿತ್ತೇನು ನರಸಿಂಹೆ ಎಂದು ಬಂಡೆ ನಾರಸಿಂಹಿನಿ ಪ್ರತ್ಯಂಗರ ಕತೆ ಬರ್ತನತೆ ಮೂಲು ವಿಷ್ಣುಮೂರ್ತಿಯಿಂದ ದೈವ ಹೆಜ್ಜೆಂಕುಲು ಆರಾಧನೆ ಮಲ್ಪನ ಈ ವಿಷ್ಣುಮೂರ್ತಿನ ಸ್ವರೂಪ ಅದು ಗೊತ್ತುಂಡೆ ನರಸಿಂಹೆ ಅಂದ ಅಪ್ಪಣ ಹಿಡಿದು ನರಸಿಂಹ ಅವತಾರದ ಮೂಲ ಕತೆ ಎಲ್ಲ ಉಂಡತ ಪ್ರಶ್ನೆ ಮಲ್ತಾನೆ ಇನ್ನೇನು ಗಡ್ಡೆ ಎಲ್ಲ ದಕ್ಕೋಡು ಕೂಡ ಬಾಲಿನೆಲ್ಲ ದಕ್ಕೋಡು ಪರಶುರಾಮನೆಲ್ಲ ದಕ್ಕೋಡು ಇನ್ನೇನು ಬತ್ತೋಡು ಅಣ್ಣ ಅವೇನು ಬುಂಡ ಬಾಲೆ ಪುಟ್ಟುದು 3 ವರ್ಷ ಮುಟ್ಟ ಟ್ರ್ಯಾಕ್ ತತ್ತಿದಿನೇನು ಕೂಡ ನಲಿಪೆರೆ ಬಲಿಪೆರೆ ಪಾತೆರೆ ಪರ ಒಂದು ವ್ಯವಸ್ಥೆ ಮಲ್ಪೇತ ಏರ್ ಮಲ್ತೀನಿ ಅವರಾಯಿ ಪಂಜುರ್ಲಿ ಅಪ್ಪಣ ಪಂಜುರ್ಲಿಂದ ಆಯ್ಬಕ್ಕ ಈ ಇನ್ನೇನು ಪೂರ ಬಿಡೋಡು ಅಪ್ಪನ ಪಂಜುರ್ಲಿ ಒರಿಜಿನಲ್ ಪಂಜುರ್ಲಿದೆ ಶುರುವಾತ ಕತೆ ಎಂಕಲ್ನ ಕತೆ ಸುರಾಪನಿ ಪಂಜೂರ್ಲಿ ಹಿಡ್ದು ಅಂಡ್ ಪಂಜೂರ್ಲಿ ಹಿಡ್ದು ಸುರಾಪನ ಹಿಡ್ದು ದುಂಬು ದಾದಾಂಡ ಬನ್ನಗ ಭೂ ವರಾಹ ಪನ್ಪನ ಈ ಸ್ಥಿತಿ ಮೂಲ ಇದಡ ಉಂಡೊಂದಿತ್ತಂಡ ವೈಟ್ ಉಂಡವು ಅವು ಮೇರು ಶ್ರೀ ಅಂತ ನೆಕ್ ಕೂರ್ಮ ಪೃಷ್ಟ ಅನ್ಪನು
ಐಕ್ ಸಮುದ್ರ ಮತನ ಮಲ್ತಿನಿ ಅಡಿಟ್ ಕೂರ್ಮ ಅದು ಉಂತ್ಯೆ ಮಿತ್ತುಡು ಮಂದಾರ ಮಂದರ ಮಾಂದಾರ ಯಾನು ಧರಿಸೈನ ಈ ಶರೀರನೇ ಆ ಯಾಮೇದ ಮಿತ್ತು ದೀತೀನಿ ಇನ್ನದ ಸುತ್ತ ಈ ಲಿಂಗ ಶರಡು ಉಲಾಯ್ದ ಕುಲ್ಲ ಪಿದಾಯ್ದ ಕುಲ್ಲ ಇತ್ತೆ ಉಚ್ಚು ಬರ್ತದೆ ಉಚ್ಚು ಬನ್ನ ಇಂದು ಆದಿಶೇಷನ್ ಜುಲ್ಲೆ ತಮಲು ಆಣ ಇಂದು ಇತ್ತೆ ಮುಕುಲು ಬತ್ತಿದಿನ ಆದಿಶೇಷತ್ತು ಇಂಬೆ ಬೇತೆ ಇಂಬೆ ವಾಸುಕಿ ನನಗೆ ಮೂಲ ಸುತ್ತ ಏರು ವ್ಯಾಪಿಸಾದುಲ್ಲ ಏನು ವಾಸುಕಿನ್ ಸ್ವಾಮಿಯನ್ನು ಪತ್ತದ ಮುಕುಲು ಮಂದಾರ ಪರ್ವತವು ಸುತ್ತದು ಅಲೆ ತುಲ್ತಿಲೆಕ್ಕ ತುಲ್ತೇರು ಆತನಾಗ ತಿರ್ತದ ಶಕ್ತಿ ಮಿತ್ತು ಪರತ್ತುಂಡು ಪರಪ್ಪನಾಗ ಏರೇರೆಗೆ ದಾದಾದ ತಿಕ್ಕುಂಡು ಸುರು ವಿಷ ಬತ್ತನು ಶಿವೆ ಪರಿಗೆ ಎಡ್ದೊಕ್ಕ ಬಾಕಿ ದಕ್ಕನ ಪೂರ ಲಾಸ್ಟ್ಗೆ ಏರ್ ಲೈಟ್ ಒರಿಯೆ ఆయన కుణపునకులు ఏర్ల ఇజ్జండి ఆయన గతి ఇజ్జి ఆయన రెండు కార్ల ఇజ్జి ಯಾರು ನೇನು ಅಪ್ಪಾಗ ಸೂರ್ಯ ಐತೆ ಶುರುವಾಯಿನಿ ಇನ್ನಿಡ್ದು ರಥ ಸಪ್ತಮಿ ಈ ರಥನ ಬತ್ತೊಂದ ರಥ ಸಪ್ತಮಿ ನೆನಪಿದ್ದ ಮಕರ ಸಂಕ್ರಾಂತಿಗೂ ಅಯ್ಯ ಬತ್ತೆ ಒಡೆಗೆ ಮಕರ ರಾಶಿ ಕರ್ಮದ ರಾಶಿಗೂ ಮೊಸಳೆದ ರಾಶಿ ಎಂದು ಕರ್ಮದ ರಾಶಿ ಬತ್ತಿನ ಅವು ಏತ ದಿನ ಉಂಟು 18 ದಿನ ಏತ ಮಕರ ಸಂಕ್ರಾಂತಿ ಆಗ್ಬೇಕು ರಥ ಸಪ್ತಮಿ ಬರ್ಕೊಂಡು ಅವು ಏತ ದಿನ ಉಂಟು ಎಡ್ಡೆ ಸೊ ಆ ರಥ ಸಪ್ತಮಿ ದಾನಿ ಇಂಬೆ ರಥ ಕಾನನಾಗ ರಥಕ್ಕೆ ಡ್ರೈವರ್ ಇಜ್ಜಿ ಸೂರ್ಯ ರಥಕ್ಕೆ ಮಿತ್ರ ಕುಲ್ದಿನ ಬುಡ್ಪುನಿಯರು ಅಪ್ಪಾಗ ಮೂಲ 3 ದಿನ ಅವರಿ ಇಂಬೆ ತಿಕ್ಕು ಅಪ್ಪ ಆಡಕ್ಕೆ ನರುಣ ಈತೆ ಎನ್ನ ರಥೊಟ್ಟಿಂಚೆಂಚ ಬರ್ಪಾನ 7ನೇ ದಿನಟಾದಿಪ್ಪ 7 ಸುಮಾರು ದಿನ ತಾಗುಂಡ ಕೌತುಕ ನಾನು ಇನ್ನು ತತ್ವ ಇತ್ತೆ ಅಪ್ಪಾಗ ಇದು ಎಚ್ಚರದ ಯಾನು ಬತ್ತೆ ಯಾನು ಯಾನ್ ಅರುಣೆ ಸೂರ್ಯೋದಯಾನಾಗ ಕೆಂಪು ಕಲರ್ ತೋಜುನತ್ತೆ ಅವು ಸೂರ್ಯತ್ ಅವು ಅರುಣೆ ಪನಗ ಆಯ್ತ ರಿಫ್ಲೆಕ್ಷನ್ ಈಗ ವಕ್ರೀಭವನ ಆಪುನಿ ಅಂಚದು ಕೆಂಪು ತೋಜಿನಿ ಅವು ಕೆಂಪಿಜ್ಜಿ ಅವು ಬ್ರೈಟೇ ಉಂಡು ಆಂಡ ಎಂಕ್ಲೆಗಿಂಚತೂನ ಅವು ಕೆಂಪು ತೋಜುನು ಸೂರ್ಯ ಕಂತನಗಲ ಅಂಚನೆ ತೋಜುನು ಅವು ಅರುಣೆ ಅಂತ ಈಗ ಅರುಣೋದಯ ಸೊ ಎಂಕುಲು ಪೂರತೆ ಎಚ್ಚರಡಿಯರುಲ್ಲ ಈ ರಡ್ಡು ಕೈಕಾರ್ಲ ಎನ್ನತ್ತ ವೈತನೆ ನನ್ನ ಮೂಲ ಲಿಂಗ ಶರೀರ ಅವು ಒಂದು ಎಣ್ಣೆಪುರ ಪಂಡವು ಈ ರಥಲಾಯನನೆ ಯಾನ್ ಅರವಿಂದೆ ಎಂದು ಪಂಡಿನ ಅವು ಉಲ್ಲೆ ಅಯೇ ಖಾಲಿ ರಥ ಕೊನೆರೆ ಮಾತ್ರ 7 ಕುದುರೆ ಎನ್ನಗ ಇಟ್ಟುಂಡಾತು ನಾನು ಈ ಕುದುರೆ ನಾನು ಕರೆಕ್ಟ್ ಕೊನೊಂದು ಪುಡು ಬಕ್ಕ ಇಂದಕ್ಕೆ ರಜೆ ಇಜ್ಜಿ ಕೂಡ ಎಂಕುಲ ಜೆತ್ತ ಲಕ್ಯ ಆಯಾಗ ಜೆತ್ತ ಲಕ್ಯದಲ್ಲಿ ಜಾಯ 24 hours ತಿರ್ಗೋ ಸೊ ಇಂಚಿನ ಅರುಣನ ಕತೆ ಅಪ್ಪಣಿತೆ ಒಂದು ಓಡೆ ಎತ್ತುಂಡು ಕೂರ್ಮಾವತಾರದು ಕತೆ ಶುರು ಮಲ್ತಿನತ್ತ ಅಪ್ಪಣ ಈ ಬಾಲೆ ಇತ್ತೆ ಕೂರ್ಮಾವತಾರ ಬತ್ತದು ಪಕ್ಕ ಪಂಜುರ್ಲಿ ಅವೆಂದಾದ ಪುರ ಮಲ್ತೆಂದಾಂಡ ಅವು ಬತ್ತಿನಿ ಹೊಲ್ತಿರ್ದು ಅವು ಅಪ್ಪನ ಕರ್ಬಾರ್ದು ಅವಳು ವರ್ಮ ತಿಂಗಳು 10 ದಿನ ಇತ್ತನತ್ತ ಅವು ಎಂಚ ಇತ್ತು ಅವು ನೀರುಡು ಇತ್ತು ಎಂಚ ಇತ್ತು ನೀರುಡು ಮೀನಿಂದ ಲೆಕ್ಕ ಇತ್ತು ಬ್ರಹ್ಮಾಂಡಗಳು ಪಿಂಡಾಂಡಗಳು ಇಪ್ಪನ ಸಂಬಂಧ ಬಕ್ಕ ಅಡೆಗೆ ಬರ್ಪುಣ್ಣ ಕೂಡ ಅಡೆಗೆ ಬರ್ಪುನಿ ಇಂದು ಪೂರ ಎಂಕಲ್ನ ಉಲಾಯ್ದ ಕತೆ ದಾಯಣ ಎಂಕುಲ್ ಇಂದ ಫ್ರಿಕ್ಷನ್ ಮಲ್ತದು ವಾದ ಮಲ್ತದು ನಾಲ್ಕು ಎಂಕುಲ್ ಕಲ್ದಾನ ಯಾನೀತ ಪನೋಡಾಂಡ ಯಾನು ಎತೋ ವರ್ಷ ಹೀಲಿಂಗ್ ಹಿಪ್ನೋಟಿಸಮ್ ಐಟ್ ಚಕ್ರೋಲು ಗ್ರಂಥಿಲು ದಳಕುಲು ಕಲ್ಲರು ಇಂಚ ಪೂರ ನಮನೆ ಸರ್ಕಸ್ ಮಲ್ತಿನಟ್ಟು ಈತ ಪಾತಿರು ಇದು ದಾನ ಮಲ್ತಿಜಿಂಡ ಈಗ ಎಂಚ ಅರ್ಥ ಆಪುನಿ ಅದು ನಾನು ಪನ್ಪುಂಡ ಉಲಾಯ್ದ ಚಕ್ರ ಉಂಡು ಎಂಚ ಇರಿ ಅನ್ನೋರು ಚಕ್ರ ಉಂಡು ಎಂಜಿನ ಅಂಜನ ಚಕ್ರ ಎರಾ ಪಣ್ಣನ್ನು ಕೇಣದು ಓಲಾ ಓದನೇನು ತೂದು ಅಂಚಾಪುಜಿ ಎಂಚಲ ಅಂದ ಬಣ್ಣ ನಮ್ಮ ಪ್ರಾಕ್ಟಿಕಲ್ ಯಾನು ಎನ್ನಡೆ ಪೇಷಂಟ್ ಬರ್ಪೇವು ನೀ ಟ್ರೀಟ್ಮೆಂಟ್ ಮಲ್ಪನಾಗ ಯಾನು ಪನ್ನಾಗ ಆಯಾಗ ಅರ್ಥ ಆವಡು ಆಯ ಸುರೂ ಬತ್ತೀನಿ ಆ ಸುರೂ ಬನ್ನಾಗ ಏನು ಅರ್ಧ ಗಂಟೆ ಇನ್ನೇನು ಪೂರ ಪನ್ಪೇನ್ ಮನ ಏವ ಮನುಷ್ಯನಂ ಕಾರಣಂ ಬಂದ ಮೋಕ್ಷ ಬಂದು ಅವು ಎಂಚ ಕಾರಣ ಪುಡು ನನ್ನ ಒರ್ಂಬ ಭಾವನೆಲು ದಾದ ಭಾವನಾಥ ರಥಾತಿಥಿ ಭಾರತ ಬಂಡ ದಾದ ಅವಡ ಭಾವನೆ ಪೂರ ಅಡಿಮೇಲ್ ದಾಯಗಾಂಡು ನಾನು ಎಂಚ ಸರಿ ಮಲ್ಪುನಿ ಅವು ರಿಲ್ಯಾಕ್ಸ್ ಆಪುನಿ ಬಂಡ ದಾದ ದೇಹ ಭಾವನೆ ಬುದ್ಧನ ಲೆಕ್ಕ ಉಂತೊಡುಂದು ಈ ಬುದ್ಧನ ಲೆಕ್ಕ ದಿನೋಲ ಒಂದು ದೇಹ ಭಾವ ಬಡ್ದು ಉಂತುಂಡ ಧರ್ಮ ಆಟೋಮೆಟಿಕ್ ಸ್ಥಾಪನೆ ಸ್ಥಾಪನೆ ನೀರು ದಾಲ ಮಲ್ಪಡು ದಾಲೆಜ್ಜಿ ಅವೇ ಬಂದ ಎಂಕುಲು ಮನೆ ಬಂದೆ ಗುಲ್ಲರ ಎಂಕ್ಲೆ ಗೊತ್ತಿಜತ್ತ ಪದ್ಯ ಬಂದ ಲೆಕ್ಕ ನಾನು ಎಂಬ ಭಾವ ನಾಶವಾಯಿತು ಬಕ್ಕ ಅಲ್ಲ ನೀನು ಎಂಬ ನೀತಿ ನಿಜವಾಯಿತು ಅಂದೇನು ಸರಳವಾದ ಕವಿಕುಲ್ ನಕುಲು ಪಂತೇರು ಎತ್ತವನ ಕೆಲಸ ಮಲ್ದೇರು ಅಂಡ ಸೂಕ್ಷ್ಮಾರ್ಥ ಗೊತ್ತಂತೆ ನಮ್ಮ ಖಾಲಿ ಪದ್ಯೋಗೇ ಸೀಮಿತ ಈಗ ನಲ್ತೀನಿ ಒಂಜಿ ಕ್ಷಣಕ್ಕೂ ಅವೇನು ಕನತು ಉಂತದಿನ ಮಾತ್ರ ತಂದೆ ಬೇತ ವಾ ರೀತಿ ಇಡ್ಲ ಅವೇನ ಅನುಷ್ಠಾನ ಕನಪುರಂಚುತ್ತನ ಕೆಲಸ ಅತ್ತು ಸೂಕ್ಷ್ಮಾವಲೋಕನ ಕನಪನ ಕೆಲಸ ಮಂತಜ ಅರವಿಂದಣ್ಣ ಕಟ್ಟ ಕಡೆಗೆ ಪಂಡ ಈ ಪೂರ್ವ ವಿಜ್ಞಾನ ಅತ್ತನ ಜ್ಞಾನ ಒಂದು ವಿಜ್ಞಾನ ವಿಶಿಷ್ಟ ವಿಶೇಷ ಜ್ಞಾನ ಉದೇನು ಪೂರ ಜನಕ್ಲಿಗೆ ತೆರಿಪವನಂಚಿತ್ತನ ಕೆಲಸ ಎಂಚ ಒಂಜೊಂಜಿ ಧರ್ಮದಗಳು ಅಕಲ್ನಕಲ್ನ ಧರ್ಮ ಪಾಠವನ್ನು ಕಲ್ಪವೇರ
ಅಂಚಿನ ವಿಶ್ವಧರ್ಮ ಬಾಟ ಕಲ್ಪವನಂಚಿತ್ತು ಬೇಲೆ ಇದು ಯಾನ ಪಂತಿನ ವಿದ್ಯೆಯನ್ನು ಇಡೀ ಪ್ರಪಂಚ ಕಲ್ಪಂಡ ಎಲ್ಲ ಮಾಭೇದ ಭಾವಲೆ ಜೇರೆಗ್ಲ ಪೂರ ಸಮಾನ ವಾದ್ ಬಾಂಬು ದಾಳಿಲ ಅಜ್ಜಿ ಬಾಂಬುಲಜ್ಜಿ ಕೇರ್ಪನ ಸೇವರ್ ದಂಡ ಪ್ರತಿ ಒರಿಯರ್ಲ ದೈವಿಕತೆ ನಕಲನೆ ಇತ್ತೆ ಪೈಶಾಚಿಕತೆ ಜಾಗೃತ ಆತನು ಪೈಶಾಚಿಕತೆ ಕಾರಣದವನ ಅಕಲ್ನ ಮೋಕ್ಷ ಪೋಪುಜಿ ಅಕ್ಲೆಗೆ ಗೊತ್ತುಂಡು ಅಕಲ್ನ ಆದಿ ಪುರುಷೆ ಬ್ರಹ್ಮೇನೆ ಅಕ್ಲೆಗೆಲ್ಲ ಗೊತ್ತುಂಡು ಎಂಕಲೆಗೆಲ್ಲ ಗೊತ್ತು ಆದಿ ಪುರುಷ ಬ್ರಹ್ಮೇನೆ ಅಂಡ ಎಂಕಲಡತ್ತೆ ದೊಂದಾಂಡು ಈ ಭಟ್ರನ ಕುಲಪುರ ಬತ್ತಿ ನಡೆದ ಹತ್ರ ಎಂಕಲಿತ ಆ ಬ್ರಹ್ಮೇನ ಈ ಬ್ರಹ್ಮೇನ ನಾಲ್ ಮಂಡ್ಯದೇನ ಇದು ಹಿಂದಿ ಏರು ಬ್ರಹ್ಮೆ ಅವು ನಾಲ್ ಮಂಡ್ಯ ಎಂಕಲ ಬ್ರಹ್ಮೆ ನಾಲ್ ಮಂಡ್ಯದತ್ತು ಎಂಕಲ ಮಂಡ್ಯ ಒಂಜೇ ಮಂಡ್ಯದ ಅಪ್ಪ ಇಂದು ಏರು ಬ್ರಹ್ಮೆ ಹಾಗೆ ರಡ್ಡು ಜನಿವಾರ ಉಂಡು ಪೂತ ಜಲ್ಲಿ ಉಂಡು ಮನ್ಪುಂಡು ಒಂದೇನು ಪೂರ ತೆರಿಪವನಂಚಿತ್ತನ ಕೆಲಸ ನಮ್ಮ ಸಮಾಜದ್ದು ಹೌದು ನನ್ನ ದುಂಬುದೇನಿಗ್ಲ ಆಂಡ ಮಾತ್ರ ಒಂಜಾತ್ ಸುಸಂಸ್ಕೃತವಾಯಿನಂಚಿತ್ತನ ಸಮಾಜ ಎಂಚಿನ ಜ್ಞಾನ ಬರು ಸುಜ್ಞಾನದ ಸಮಾಜ ನಿರ್ಮಾಣ ಇರ ಸಾಧ್ಯತೆ ಉಂಡು ಒಂದು ಪಣಪನ ಬಾತ್ಯರ ಭಾರಿ ಪೊರ್ಲುದ ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮ ಒಂಜಾತ್ ಜ್ಞಾನದ ಪರಿಪು ನಿರಂತರವಾದ ಪರಿತೊಂದು ಪೋಡು ಒಂದಿನ ತೆರಿವುನಂಚಿತ್ತಿನ ಒಂಜಿ ಅಂಗು ತೊಡುಲ ಜನಕುಲ್ಡ ಇಪ್ಪೋಡು ಇತನೇಟ ಭಾರಿ ಪೊರ್ಲುಡು ಈ ಬಗೆಟ್ ತೆರಿಪಾಯಿನ ಇರೇಗ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರದು ಕೃತಜ್ಞತಾಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದೈತ ಮಲ್ತಂದಲ್ಲ ನನ್ನ ದುಂಬುಗುಲ ಬೇತೆ ಬೇತೆ ವಿಚಾರಡು ನಮ್ಮ ಟಿವಿದ ಈ ದೈವದ ಕಲಟ್ ಇರುವತ್ತ ಕುಲ್ದು ಒಂಜಾತ್ 14 ವಿಭಾಗದ ಬಗ್ಗೆ ಆ ಬಳ್ಳಿ ಅಕ್ಷರದ ಉಪಾಧಿಗಳು ಜನಕ್ಲೆ ಬುಡ್ಪ ತೆರಿಪವನಂಚಿತ್ತನ ಕೆಲಸ ಇರಿದು ಆವುಡು ಬಣ್ಣದ ಬಂಡದು ಇರಿಗೆ ಮಾತೇನ ಬರೋದು ಕುಡರ ಬೊಕ್ಕರ ಸೊಲ್ಮೇಲಿನ ಸಂದೈತ ಮಲ್ತಂದಲ್ಲ